ಇತಿಹಾಸ ಪುಗರ್ತಿದ ಕುಡ್ಲದ ಶ್ರೀ ಕ್ಷೇತ್ರ ಇರುವೈಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಲಿಡು ಬ್ರಹ್ಮಕಲಶದ ಸಂಭ್ರಮ ನಡೆತುಂಡು. ಶಿಬರೂರು ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿಳಿನ ಪೌರೋಹಿತ್ಯಡು ವಿಧಿವಿಧಾನಗಳು ನಡೆಪು. ತುಳುನಾಡು ಇತ್ತೆ ದೇವರಿಗೆ ಜಾತ್ರೆ ಬ್ರಹ್ಮಕಲಶದ ವಿಧಿವಿಧಾನಗಳು ನಡೆದುಂಡು. ಪುಗಾರ್ತಿದ ದೇವಲ್ಯ ಇರುವೈಲ್ದ ದುರ್ಗಾ ಪರಮೇಶ್ವರಿ ದೇವಲಿಯುಡ್ಲ ಬ್ರಹ್ಮಕಲಶದ ಮಿನದನ ಏಪ್ರಿಲ್ 24 ದೇವಲಿಡು ವೈದಿಕ ಕಾರ್ಯಲು ಶುರುವಾದ ಏಪ್ರಿಲ್ 29 ಶಿಬರೂರದ ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿಳಿನ ದುಂಬಾಲ್ಟಿಡು ಸಹಸ್ರ ಕಲಶ ಬ್ರಹ್ಮಕಲಶ ನಡೆಪೆರೊಂದು. ಚೆಂಡೆ ವಾದ್ಯ ಮೇಳದೊಟ್ಟುಗು ಮಲ್ಲ ಸಂಖ್ಯೆಡು ಶ್ರೀ ಕ್ಷೇತ್ರವು ಪುದೆ ಕಾಣಿಕೆ ಬೈತು. ನಂದ ದೀಪ ಬೆಳಗುಂಡು ಇರುವೈಲ್ದ ಗ್ರಾಮೊಡು ನಂದ ದೀಪ ಬಯ್ಯಗ್ ನಡತಿನ ಧಾರ್ಮಿಕ ಸಭೆಟ್ ಗುರ್ಕಾರ್ರಾದ ಪಾಲ್ಪಡಿನ ಬೆದ್ದದ ಪಂಚರತ್ನ ಹೋಟೆಲ್ದ ತಿಮ್ಮಯ್ಯ ಶೆಟ್ಟಿ ಪಾತಿರ್ದು ಮುಲ್ತ ಜನಕ್ಲು ಪರ ಊರುಡು ಬೆಂದದು ಮಲ್ಲ ತಾನುಗು ಪೋಯರೆ ಅಂಚಿನೆ ಊರ್ದ ಎಡ್ಡೆಪ್ಪುಗು ಈ ಕ್ಷೇತ್ರದ ಅನುಗ್ರಹನೇ ಕಾರಣ ಅಂದು ಪಂಡೇರು. ನಮ್ಮ ಊರ್ದ ದೇವರನ್ನು ನಂಬುದು ಪೋದು ಅಲ್ಪ ಮಾತಾ ನಮ್ಮ ಬೊಂಬಾಡಿನಿ ಸಾವಿರದ ಲಕ್ಷ ಗಟ್ಟಲೆ ಜನಕುಲು ಬೊಂಬೆಡು ಎಡ್ಡೆ ವ್ಯಾಪಾರ ಮಲ್ತಂದು ಎಡ್ಡೆ ವಿದ್ಯಾಭ್ಯಾಸ ಜೋಕುಲೆ ಕೊರ್ದು ಈತಿ ಎಡ್ಡಕ್ಕೆ ಕೆಲಸ ಮಲ್ತಿನ ಬಂಡ ನಮ್ಮ ಈ ಮಣ್ಣದ ಗುಣ ಮಣ್ಣದ ದೇವರು ಈ ಊರ್ದ ದೇವರನ್ನ ಆಶೀರ್ವಾದೋಡು ಇನ್ನು ಈತ ಒಂಜಿ ಮಲ್ಲ ಮಿತ್ತು ಬೈದಿರು ಬಂದ್ರೆ ನಮಗೆ ಸಂತೋಷ ಆಗ್ಬಿಡು. ಈ ಪೊರ್ತುಡು ಪದ್ಮನಾಭ ಶೆಟ್ಟಿ ಆದಪ್ಪ ಪೂಜಾರಿ ಶೀನಾ ಪೂಜಾರಿ ಮುಕ್ಲೆಗ್ ಸಮ್ಮನದ ಮರ್ಯಾದೆ ಮಲ್ತೇರು. ವಸಂತ್ ಕುಮಾರ್ ಭಟ್ ರಾಘವೇಂದ್ರ ಪ್ರಭು ಪಾಲ್ಪಡೆದಿದ್ದೇರು.